ನೀಲಿ ಕಡಲುದ ನೀರ ಬಿಟ್ಟರೆ ಒಡಸಾಗುಣ ಪಲ್ಲುಗೆ ಕಲ್ಪನೆ ಮಲ್ಲುಗೆ ಎಲ್ಲ ಮೋಪಿನ ಗುಣಕಲ್ಪನೆ ಮಲ್ಲುಗೆ ಕೈ ಮಲ್ಲುಗೆ ನಮಸ್ತೆ, ರಾಜೇಶ್ ಗುಜರನ್ ಪಾವೂರು ಸಶಿತ್ಲು ಶ್ರೀ ಭಗವತಿ ಮೇಳದ ವ್ಯವಸ್ಥಾಪಕಿ. ಎಂಕಲ್ನ ಈ ವರ್ಷದ ತಿರುಗಾಟ 23ನೇ ವರ್ಷದ ತಿರುಗಾಟ. ಈ ವರ್ಷದ ಎಂಕಲ್ ಕಲಾವಿದರು ಎಡ್ಡೆಡ್ಡೆ ಕಲಾವಿದರು ಉಳ್ಳೇರು. 40 ಜನ ಕಲಾವಿದರು, 10 ಜನ ಬೇಲೆ ಇಂಚೆ ಟೋಟಲ್ 50 ಜನ ಉಳ್ಳ ಮೇಲೋಡು. ಈ ವರ್ಷದ ಹೊಸ ಪ್ರಸಂಗ ಮುಗುರು ಮಲ್ಲಿಗೆ ಸೂಪರ್ ಹಿಟ್ ಆವೊಂದುಂಡು. ಅಂಚನೆ ಧರ್ಮ ತೊಡರು ಕುಡೊಂಜಿ ಪ್ರಸಂಗಲ ಎಡ್ಡುಂಡು. ಅಂಚಾದ ಈ ವರ್ಷ ಮುಗುರು ಮಲ್ಲಿಗೆ ಸೂಪರ್ ಹಿಟ್ ಆವ ಬಂದ್ಬಿಟ್ಟು ನಿರೀಕ್ಷೆಡು ಉಳ್ಳ. ಮೇಳ ಪಿದಡ್ನಾಗ ಸ್ಟಾರ್ಟಿಂಗ್ ಹಿಡ್ದೆ ತುಳು ಪ್ರಸಂಗದಂದೇ ನಿಕ್ಲು ಅಂಚದಾಲ ಎಂಗ್ಲು ಪಂಡ ಮೇಳ ಪಂಡ ತುಳು ಪಂಡ ಇತ್ತೆ ಜನಕ್ಕುಲೆಗ್ ತುಳು ಪ್ರಸಂಗ ಇಷ್ಟ ಹೆಚ್ಚಾದ ಪಂಡ ಸೀತ್ಲ ಮೇಳ ಪಂಡ ಒಂಜಿ ತುಳು ತುಳು ಅಂಚದಾಲ ಎಂಗ್ಲು ಪೌರಾಣಿಕ ಐತೆ ಓ ಪ್ರಸಂಗಲ ಗೊಬ್ಬರ ರೆಡಿ ಇಲ್ಲ. ತುಳು ಪ್ರಸಂಗ ಒಬ್ಬ ಪ್ರಸಂಗಲ ಗೊಬ್ಬರ ರೆಡಿ ಇಲ್ಲ. ಜಾಸ್ತಿ ಬೇಡಿಕೆ ತುಳು ಪ್ರಸಂಗ ಬೇಡಿಕೆ ಪಂಡ ಜನಕ್ಕುಲೆಗಿತ್ತೆ ಕಾಮಿಡಿದ ಅಂಚಾದ ಕಾಮಿಡಿ ಕಲಾವಿದರು ಎಡ್ಡೆಡ್ಡೆ ಕಲಾವಿದರು ಉಳ್ಳೇರು. ಅಂಚ ಅಕ್ಕಲ ಕಾಮಿಡಿ ತುಯರ್ಲ ಕತೆ ತುಯರ್ಲ ಅಜಿಕ್ ಮಾಡೋದು ಜನಕ್ಕಳು ಐತ ನಿರೀಕ್ಷೆ ಇಡೋಕೆ. ಈ ವರ್ಷ ತಿರುಗಾಟ ಹೊಸ ಕಲಾವಿದರ್ನ ಗುಡ್ಡಪ್ಪ ಸುವರ್ಣ ಪಂಜ ಒಂಜಿ ಭಾಗವತರು ಧೀರಜ್ ರೈ ಸಂಪಾಜೆ ಮಾಡೋದು 2 ಜನ ಸೇರ್ಪಡೆ. ಮೇಳದ ಅಭಿಮಾನಿ ಎಂಚೆ ಇನ್ನೆರಡು ದುಂಬುಗಳು ಎಂಕ್ಲೆ ಸಹಕಾರ ಕೊಡ್ತಾರೆ. ಅಂಚೆ ನನ್ನ ದುಂಬುಗಳ ಐಡ್ದು ಜಾಸ್ತಿ ಸಹಕಾರ ಎಂಕ್ಲೆ ಕೊರೋಡು ಎಂಕ್ಲೆ ಮೇಲನ ಯಶಸ್ವಿ ಮಂದು ಕೊರೋಡು ಬಂದದ್ದು ನಿಕಲ್ದ ವಿನಂತಿ. ಮಾತಾ ಯಕ್ಷಾಭಿಮಾನಿಗಳಿಗೆ ನಮಸ್ಕಾರ. ಯಾನು ಲೋಹಿತ್ ಗುಜರನ್. ನಮ್ಮ ಈ ಸಸಿತ್ಲು ಶ್ರೀ ಭಗವತಿ ಮೇಳಾಡು ಮೇಲ್ವಿಚಾರಕ ಆದುಲ್ಲ. ಯಾನೊಂಜಿ ಸುಮಾರು 10 ವರ್ಷದಿಂಚಿ ಈ ನಮ್ಮ ಮ್ಯಾನೇಜ್ಮೆಂಟ್ ಮೇಲ್ವಿಚಾರಕ ಆದುಲ್ಲೆ. ನಮ್ಮ ಸಸಿತ್ಲು ಮೇಳದ ಕಲಾವಿದರು ಬಂಡ ಒಂಜಿ ಎಡ್ಡೆ ಕಲಾವಿದರ್ನ ಒಂಜಿ ಟೀಮು ಎಡ್ಡೆ ಮಸ್ತ್ ಟೀಮ್ ವರ್ಕ್ ಮಲ್ತೊಂದುಲ್ಲೇರು. ಮಾತೆರ್ಲ ಎಡ್ಡೆ ಸಪೋರ್ಟ್ ಆದುಲ್ಲೇರು. ಒಂಜೆ ಇಲ್ಲದ ಲೆಕ್ಕ ಇಂಕುಲು ಮಾತೆರ್ಲ ಉಲ್ಲ. ಅಂಚನೆ ನೇರ್ದುಮ್ಲ ಮಸ್ತ್ ಯಕ್ಷಗಾನ ಪ್ರದರ್ಶನ ಮಲ್ದ ಪ್ರಸಂಗನ ಮಲ್ದ ಮಾತೆಲ್ಲ ಸೂಪರ್ ಹಿಟ್ ಆದುಂಡು. ಅಂಚನೆ ಹೊಸ ಕಲಾವಿದರೆಲ್ಲ ಸೇರ್ಪಡೆ ಆವೊಂದುಲ್ಲೇರು. ಅಕುಲ್ಲ ಎಡ್ಡೆ ನಮ್ಮೊಟ್ಟಿಗೂ ಎಡ್ಡೆ ಟೀಮ್ ವರ್ಕ್ ಉಳ್ಳೇರು. ನಮ್ಮ ಈ ವರ್ಷದ ಹೊಸ ಪ್ರಸಂಗ ಮುಗುರು ಮಲ್ಲಿಗೆ ಅಭಿಮಾನಿನಕ್ಲು ಹಿಡಿದು ಎಡ್ಡೆ ರೆಸ್ಪಾನ್ಸ್ ಉಂಡು. ಐಕೆ ನನ್ನದು ಎಡ್ಡೆ ಆವಡು ಬಂದು ಎಂಗ್ಲು ಏನೊಂದಿಲ್ಲ ಅಂಚನೆ ಟೀಮ್ ವರ್ಕ್ಲ ಮಲ್ತೊಂದುಲ್ಲೇರು. ಮಾತೆಲ್ಲ ಅಭಿಮಾನಿಗಳ ಸಹಕಾರಲ್ಲ ಮಸ್ತ್ ಬೋಡು. ಹೆಚ್ಚಿನ ಮೇಳಗಳು ಕಾಲಮಿತಿಗೆ ಒಗ್ಗೊಂದುಲ್ಲೇರು ಪಂಡ ಜಾಸ್ತಿ ಒಂಜಿ ಒತ್ತು ಕೊರೊಂದುಲ್ಲೇರು.
ಸಸಿತ್ಲ ಮೇಲೆ ಅಂಚಿನದಲ ಒಂಜಿ ಪಂಡ ಒಂಜಿ ದಾಲ ಉಂಡ ಅಂಚಿನ ಕಾಲಮಿತಿ ಮಲ್ಪನ ಬಗ್ಗೆ ದಾಲ ಬೇಡಿಕೆ ಉಂಡ ಸೇವಕರ್ತರನ ಕುಲು ಎಂಚ ಪಂಡೇರು ಪಂಡ ಕಾಲಮಿತಿ ಅನ್ನದ ಕಾಲಮಿತಿ ಕುಲು ಗೊಬ್ಬುವ ಇಜಿಂದ ಫುಲ್ ನೈಟ್ ಆಡನೆ ಗೊಬ್ಬುನು ದಾಯ ಪಂಡ ಪೂಜೆ ಅದನ್ನ ಪರಾಕೆ ಎತ್ತಿನ ನಮ್ಮ ಕಾಲಮಿತಿ ಆಟ ಗೊಬ್ಬ ಎರಾಪುಚಿ ಅಕುಲು ಎಂಚ ಪನ್ಪೇರು ಅಂಚ ಪಂಡ ನನ್ನ ಕಾಲಮಿತಿ ಬೋಡು ಕಾಲಮಿತಿ ಗೊಬ್ಬ ಎಂಕುಲು ಬೊಕ್ಕ ಹೆಚ್ಚಾದ ಎಂಕಲ ಮಿಕ್ಸ್ ಆದ ಉಪ್ಪುನು ಕಾಲಮಿತಿ ಇಲ್ಲ ಫುಲ್ ನೈಟ್ ಇಲ್ಲ ಹೈಯೆಸ್ಟ್ ಎಂಕಲ್ನ ಫುಲ್ ನೈಟ್ ಆಟ ಉಪ್ಪುನು ದಲ ಸೇವಾಕರ್ತರ ಬೇಡಿಕೆ ಉಂಡ ಕಾಲಮಿತಿದ ಹೆಚ್ಚ ಬೇಡಿಕೆ ಉಂಡಿತ್ತೆ ಕಾಲಮಿತಿಗ ಪೂರ್ಣ ರಾತ್ರಿದನ ಪೂರ್ಣ ರಾತ್ರಿಗೆ ಎಂಕುಲು ಒಂಜಿ 50% ಇಲ್ಲ ಪಂಡ 50% ದಕುಲು ಕಾಲಮಿತಿ ಬೋಡು ಬಂತು ಅವೇ ಈ ಪೂಜೆ ಬೊಕ್ಕ ಅವಲಿತ್ತಿನವಲು ಪೂರ ನಂಗೆ ಆಪುಜಿ ಕೆಲವು ಕೊಡು ಕೋಲ ಅವು ಒಂದು ಪೂರ ಒಪ್ಪುಂಡು ಅಪಗ ಕಾಲಮಿತಿ ದುಂಬೆ ಮುಗಿಪೋಯಿ ಎಂಕುಲು ಅಂಚನೆ ಒಪ್ಪುಂಡು ಅವು ಪಂಡ್ರಾಪುಜಿ ಎಂಕುಲು ಕಾಲಮಿತಿಯ ಗೊಬ್ಬುಂಡೆ ಪಂಡ ಎಂಕ್ಲೆಗೆ ನಮ್ಮ ಆಟ ಗೊಬ್ಬವನ್ನೆಲ್ಲ ಕಮ್ಮಿ ಆದ ಉಪ್ಪು ಅಕಲ್ನ ಇಂಚೆ ಬೇಡಿಕೊಂಡು ಅಂಚೆ ಎಂಕ್ಲು ಗೊಬ್ಬೊಂದು ಸಿದ್ಧವಾದಲ್ಲ ಈ ನಮ್ಮ ಸಸಿತುಲ ಯಕ್ಷಗಾನ ಮೇಳ ನಮ್ಮ ಶ್ರೀ ಭಗವತಿ ಪುದರ್ಡು ನಡತೊಂದುಂಡು ಅಂಚನೆ ಆ ಭಗವತಿ ಸಸಿತುಲ ದೇವಸ್ಥಾನದ ಮ್ಯಾನೇಜ್ಮೆಂಟ್ ಮಸ್ತ್ ಸಪೋರ್ಟ್ ಆದುಲ್ಲೇರಿ ನಮ್ಗೆ ಯಕ್ಷಗಾನಕ್ಕೆ ಬೊಕ್ಕ ರಡ್ಡು ಕೊರೋನಾ ಟೈಮ್ ಲಾಕ್ಡೌನ್ ಟೈಮ್ ಇಡ್ಲ ಕಲಾವಿದರಿಗೆ ಹೆಲ್ಪ್ ಮಲ್ದೇರಿ ಅಂಚನೆ ಮಸ್ತ್ ಸಪೋರ್ಟ್ ಅಕಲ್ನ ಬೆರಿಸ ಇಜ್ಜಿಂದ ಊಲ ಇಜ್ಜಿ ಅಂಚದು ಅಕ್ಲೆಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಶಿವ ಪಾರ್ವತಿ ನಿತ್ಯನ ಸುಖಿ ಗುಣೆ ಶರಣಾದಿ ನಿತ್ಯನ ಸುಖಿ ಗುಣೆ ಶರಣಾದಿ ಸ್ವಾಮಿ ನಿತ್ಯನ ಸುಖಿ ಗುಣೆ ಶರಣಾದಿ ಕರುಣೆ ತೋಜಾರೆ ಸ್ವಾಮಿ ಕರುಣೆ ತೋಜಾರೆ ಭಕ್ತಿಯನ್ನ ಉಡಲಿನ ಆದಿ ಭಕ್ತಿಯನ್ನ ಉಡಲಿನ ಆದಿ ದಾನವಿದ್ದೆ ಮನೋಜನಾಮಿ ಭಕ್ತಿಯನ್ನ ಉಡಲಿನ ಆದಿ ದಾನವಿದ್ದೆ ಮನೋಜನಾಮಿ ಸಂತಾನ ಭಾಗ್ಯದ ಸಂತಾನ ಭಾಗ್ಯದ ದಯಪೂಜಾರಿ ಹುಗಿ ಗುಣಿ ಶರಣಾದೆ ಸ್ವಾಮಿ ದರ್ಶನ ತೋಜಾರೆ ಸ್ವಾಮಿ ದರ್ಶನ ತೋಜಾರೆ ಸ್ವಾಮಿ ದರ್ಶನ ತೋಜಾರೆ ನಮಸ್ಕಾರ ಯಾನ್ ಶಿವಪ್ರಸಾದ್ ಎಡಪದ ಬಂದೆ ಸಸಿದ್ಲ ಮೇಳಡು ಭಾಗವತಿಗೆ ಮಲ್ತೊಂದಿಲ್ಲ ಪ್ರಸಂಗದ ಬಗ್ಗೆ ಬಂದ್ಪಂಡ ಒಂಜಿ ಕುತೂಹಲಕಾರಿ ಪ್ರಸಂಗ ಬಂಡ ಬೊಕ್ಕ ಸ್ಟಾರ್ಟಿಂಗ್ ಹಿಡ್ದು ಬೊಕ್ಕ ತೂನಗ ಅದನ್ನು ಒಂಜಿ ಉಂಡು ಪಂಡ ಕುತೂಹಲ ಕ್ರಿಯೇಟ್ ಮಲ್ಪಣ ಅಂಚಿನ ಈ ಪ್ರಸಂಗ ಎಂಗ್ಲೆಗ್ ತೋಜೊಂದು ಬರ್ಪಣು ಬೊಕ್ಕ ಕಲಾವಿದೆರ್ಲ ಅಂಚನೆ ಒಂಜಿ ಎಡ್ಡೆ ಒಮ್ಮತಡು ಪೋಂದುಲ್ಲ ಎಂಚ ಮಲ್ಪೊಲಿ ಈ ದೃಶ್ಯನೇ ಎಂಚ ಮಲ್ಪೊಲಿ ಪಂಡ ಇತ್ತ ಬಗ್ಗೆ ಒಂಜಿ ಎಲ್ಲ ಕಟ್ಟಡೆ ಪಂಡ ಪ್ರಾಕ್ಟೀಸಿಂದ ಅತ್ತೆ ಒಂಜಿ ಪಾತೆರೆ ಅತ್ತೆ ಎಂಚ ಮಲ್ಪೊಲಿ ಪೊರ್ಲು ಎಂಚ ಮಲ್ಪೊಲಿ ಬಟ್ ಇಂದು ಒರಿಯಡ್ದು ಆಪುನತ್ತು ಇತ್ತೆ ಯಾನವರಿಗೆ ಭಾಗವತಿಗೆ ದಾಲತ್ತು ಸೊ ಭಾಗವತಿಗೆ ಹೆಮ್ಮೇಳ ಚಂಡ ಮೊದಲೆಲ್ಲ ಮಸ್ತ್ ಪೂರಕವಾದಿಪ್ಪೇರು ಅಕ್ಲು ಅಟ್ಲೀಸ್ಟ್ ಸುಲ್ತಾನ್ ಸಮ ಇಜ್ಜಿಂದ ಎಂಗ್ಲೇ ಪದ್ಯ ಬಂದ್ರೆ ಸಾಧ್ಯ ಹೆಚ್ಚು ಅಂಚ ಒಂಜಿ ಪರದೆ ವಿಪುಣೆಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಮೈಕದೆ ಎಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ಅಂಚಂದು ಏರ್ಲ ಅತಿ ಹತ್ತು ಮಾತೆರ್ಲ ಒಂಜೇ ಲೆಕ್ಕ ಮಾತೆರ್ನ ಬೇಲೆ ಸಮ ಪ್ರಮಾಣದ ಅವೊಂದಿಪ್ಪುಂಡು ಸೊ ಟೋಟಲಿ ಬಂದ್ಪಂಡ ಇಂದು ಟೀಮ್ ವರ್ಕ್ ನೆಟ್ ಏರ್ಲ ಮಲ್ಲಲತ್ತಿ ಎಲ್ಲೆಲ್ಲ ಹತ್ತು ಸರಿ ಸಾಮಾನ್ಯರು ಬಟ್ ಐಟ್ ಒಂಜಿ ಒರಿಯರಿಗೆ ಒಂಜಿ ಹುದ್ದೆ ಅಂದಿಪ್ಪುಡೆ ಅಂಚ ಬೇತೆ ಅಕ್ಲ ಇಪ್ಪುಡು ಅಕ್ಲ ದಾದ ಜವಾಬ್ದಾರಿ ಉಂಡು ಅವೇನು ಅಕ್ಲು ಸಮರ್ಥವಾದ ಮಲ್ತೊಂದಿತ್ತು ಬತ್ತೊಂದಿಂದ ಅವೇ ಯಶಸ್ಸಿಗೆ ಕಾರಣ ಆಪುಂಡು ಯಕ್ಷಗಾನ ಚೌಕಟ್ಟು ದಾಲ ಬುರ್ದುಗು ಒಬ್ಬುಜಿ ದಯಬಂಡ ಭಾಗವತಿಯರು ಜಾಗಟೆ ಪತ್ತೊಂದೇ ಪದ್ಯ ಅನ್ಪುಂಡು
ಮೊದಲೆಗಾರರ ಮೊದಲೇ ಕೈಟೇ ಬಿಟ್ಟನು ಚಂಡೆದಾರ ಉಂತುದೇ ಬಿಟ್ಟೊಂದು ಇಪ್ಪೇರು ಯಕ್ಷಗಾನ ದಾದ ನಮ್ಮ ಇದು ಮಾಡ್ತದ ಅಪಚಾರ ಎಂಚ ಹಾಪುಂಡು ಒಕ್ಕ ಕೆಲವು ಈ ಯುಗ ಈ ಪಂಡ ಎಂಚನ ಈ ಕಾಲಘಟ್ಟ ಅಂದುಂಡು ಆ ಆನಿದ ಕಾಲೋಡು ಎಂಚ ಇತ್ತಿನ ಯಕ್ಷಗಾನ ಅವೇ ರೀತಿ ಇನ್ನಿಕ್ಕಿಜ್ಜಿ ದಯಪಂಡ ಇನ್ನೊಂದು ಜನಪದೀಯ ಕಲೆ ಸೊ ಆ ಕಾಲ ಕ್ರಮೇಣ ಅವು ಕಾಲಕ್ಕೂ ಎಂಚ ಹೊಂದಾಣಿಕೆ ಹಾಪುಂಡು ಅಪ್ಪಗೆ ಎಂಕ್ಲು ಹೊಂದಾಣಿಕೆ ಆವಡ್ ಹಾಪುಂಡು ಇಜ್ಜಿಂದ ಅಂಡ ಯಕ್ಷಗಾನ ಪೂರ ಬೂರುಡು ಸೊ ಐಕ್ ಒಂಜಿ ಕೆಲವೊಂಜಿ ಹೊಸತನ ಸೇರ್ಪಡೆ ಒಟ್ಟಿಗಡೆ ಯಕ್ಷಗಾನ ಚೌಕಟ್ಟು ಬಿಡುದು ಬೇರೆ ಇಜ್ಜಿ ಹೊಸತನದೊಟ್ಟು ಹೊಸತನ ಅವೇನು ಅವಳ ಏತು ಒಂಜಿ ಕಾಲಾಂಶ ಹೊಸತನ ಅಂಡ ಮುಕ್ಕಾಲು ವಾಸೆ ಯಕ್ಷಗಾನದ ಚೌಕಟ್ಟೇ ಇಪ್ಪುಡು ಈ ಯಕ್ಷಗಾನ ಪ್ರಸಂಗೋಡು ನಮ್ಮ ತೂಪುನಾಂಡ ಒಂಜಿ ಸಂದೇಶ ಅಂತ ಪನ್ಪುಂಡು ಸಂದೇಶ ಮಸ್ತುಲುಂಡು ಅವು ಪುರಾಣೋಡು ಪತ್ತಿನೆಲ್ಲ ಅಂಡ್ ನಮ್ಮ ಇತ್ತ ಕಾಲ್ಪನಿಕ ಆವಡ ಐತಿಹಾಸಿಕ ಪ್ರತಿಯೊಂದು ಎಟ್ಲ ಅವೇ ಕಾಯಿ ಒಂಜಿ ಮೋಜು ಮಸ್ತಿಗೆ ಮಲ್ಪನತ್ತು ಒಂಜಿ ಐಕ್ ದಾದನ ಒಂಜಿ ನ್ಯಾಯಯುತವಾದ ಒಂಜಿ ಐಕ್ ಇಂಚಿನ ಮೌಲ್ಯ ಆಧಾರಿತವಾದ ಒಂಜಿ ಸಂದೇಶ ಅಂದುಂಡು ನೆಟ್ ತೂಯರಪೋಂಡ ಒಂಜಿ ಆಣ್ ಪರಿಸ್ಥಿತಿಗೆ ಅನುಗುಣವಾದ ಐ ಎಂಚ ನಡಪೋಡು ಪನ್ಪುನೆ ನೆಟ್ಟು ತೊಜಬಹುದು ಪಂಡ ರಡ್ಡು ಮದ್ಮೆ ದಾಯ ಆಯೆ ಪನ್ಪನ ಒಂಜಿಂದ ಅಂಡ ರಡ್ನೆ ಆಯ ರಡ್ಡು ಮದ್ಮೆ ಆಯರ ಕಾರಣದಾನೆ ಪರಿಸ್ಥಿತಿಯಾಗ ಅಂಚೆ ಇತ್ತಿನ ಬೊಕ್ಕೊರಿಯನ ತಪ್ಪುನು ತನ್ನ ತಪ್ಪುಂದು ಎನ್ನದು ಪಂಡ ಬೊಕ್ಕೊರಿಯ ಪಂಡ ಐತೆ ಬೇತೆರೆನ ತಪ್ಪುಂದು ಪಂಡ ಅವು ಅಕ್ಲಿಗೆ ಬೇಜಾರಮ್ಮ ಅವೇನು ಅಕ್ಲೆ ಬೇಜಾರು ಮನಸ್ಸಿಗೆ ಬೇಜಾರು ಮಲ್ಪಂದೆ ಒಂಜಿ ಮಾನಸಿಕವಾದ ಹಿಂಸೆ ಕೊರಂದೆ ಆ ತಪ್ಪುನು ತಾನೇ ಹೊರಿಸವೊಂದು ಒಂಜಿ ಕಥಾ ಸಾರಾಂಶ ನೆಟ್ಟು ಬರ್ಪುನು ಕಲಾವಿದರು ಸುಮಾರು ಕಲಾಭಿಮಾನಿಗಳು ಸುಮಾರು ವಿಭಾಗಗಳು ಉಳ್ಳೇರು ಇಜ್ಜಿಂದತ್ತು ಕೆಲವರು ಪದ್ಯಕೇಂದ್ರನೇ ಬರ್ಪಣಗಳು ಉಳ್ಳೇರು ಕೆಲವರು ಚೆನ್ನ ಮೊದಲೇ ಎಂಚ ಕೆಲವರು ಹಾಸ್ಯನೇ ಪ್ರಧಾನವಾದ ತುಯರ ಬರ್ಪಣ ಕೆಲವರು ಖಳನಾಯಕನ ವೇಷ ಎಂಚ ತುಯರ ಬರ್ಪಣ ಕೆಲವರು ಶ್ರೀವೇಷನೇ ತುಯರ ಬರ್ಪಣಗಳು ಉಳ್ಳೇರು ಅಂಚೆ ಇಂದು ಪ್ರತ್ಯೇಕ ಆಂಡ ಟೋಟಲ್ ಪನ್ಪುನೊಂದಾಂಡ ಇಡೀ ಯಕ್ಷಗಾನ ಪದ್ಯ ಹಿಡಿದು ಬರ್ತೇನೆ ಚೆಂಡ ಮೊದಲೇ ಬರ್ತೇನೆ ವೇಷ ಬರ್ತೇನೆ ಖಳನಾಯಕ ಶ್ರೀಪಾತ್ರ ಹಾಸ್ಯ ಪ್ರತಿ ಒಂಜೆಂಡ್ಲ ಒರಿಯ ಕಲಾಭಿಮಾನಿ ಆಯ್ನೆ ಮಾತೆನ್ಲ ಅಯ್ಯೆ ತನ್ನ ನೆಟ್ಟು ತೂಪುನ ನೆಟ್ಟು ವ್ಯಕ್ತಿ ಕೇಂದ್ರಿತವಾದ ಯಕ್ಷಗಾನ ತುಯರಬಲ್ಲಿ ಅವು ಮಾರಕ ಯಕ್ಷಗಾನಕ್ಕೂ ಕಲೆಯನ್ನು ಕೇಂದ್ರಿತವಾದ ಯಕ್ಷಗಾನದ ಓಡು ಅಪಗ ಮಾತ್ರ ಅವು ಯಕ್ಷಗಾನ ಬುಳೆಯರೆ ಸಾಧ್ಯ. ಜೊರಗತ್ತಿನ ಮಾತ್ರ ಉಂಟು ಜೊರತ್ತ ಮಾತ್ರ ಉಂಟು ಮಾತಾ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಧೀರಜ್ ರೈ ಸಂಪಾಜೆ
ಮಲ್ಪುನ ನಮಸ್ಕಾರ. ಏನನಿಕ್ಲು ತೂದುಪ್ಪರ್ ಯಾನು ಕರಿನ ಒಂಜಿ 5 ವರ್ಷದ ದುಂಬು ಮಯೂರ ವಾಹನ ಯಕ್ಷಗಾನ ಮಂಡಳಿ ಶೂಡಾಡ್ 2ನೇ ಭಾಗವತೆ ಆದಿತ್ತೆ. ಪ್ರಸ್ತುತ ಈ ವರ್ಷ ಸಸಿತ್ಲು ಭಗವತಿ ಮೇಳಡ್ ಪೂರ್ಣ ಪ್ರಮಾಣವಾದ ಭಾಗವತೆ ಅದು ಸೇವೆಯನ್ನು ಮಲ್ತೊಂದುಲ್ಲೆ. ಮೇಳದ ಬಗ್ಗೆ ಪನ್ಪುನಂದಾಂಡ ಭಾರಿ ಎಡ್ಡೆ ಯಜಮಾನ್ರು ಮುಲ್ಪದ ಒಂಜಿ ಕಲಾವಿದರು ನಂಜಿ ಬಳಗ ಒಂಜಿ ಎಡ್ಡೆ ಕೂಡು ಕುಟುಂಬದ ಲೆಕ್ಕ ಮಾತೆಲ್ಲ ಸಹಕಾರ ಮಾಡ್ತಂದಿಲ್ಲೇರು. ಒಂಜಿ ಪ್ರಸಂಗನ ಮಿತ್ತುಪಾಡ್ನ ಅಲ್ಪ ಒರಿ ಭಾಗವತರದ್ದು ಸಾಧ್ಯನೇ ಇಜ್ಜಿ ಅತ್ತಂದಾಂಡ ಒರಿ ಹಿಮ್ಮೇಳವಾದ ಕೆಡದ ಅತ್ತಂದ ಒರಿ ಕಲಾವಿದರದ್ದು ಸಾಧ್ಯನೇ ಇಜ್ಜಿ ಮಾತೆಲ್ಲ ಪರಿಪೂರ್ಣವಾದ ಐತೊಳೈ ತೊಡಗಿಸೋಂಡ ಮಾತ್ರ ಅವು ಪರಿಪೂರ್ಣವಾಯಿನ ಒಂಜಿ ರಿಸಲ್ಟ್ ಕೊರಿಯರ ಸಾಧ್ಯ. ಅಂಚಾದಿಪ್ಪನಾಗ ಈ ಸರ್ತಿ ಇಂಕ್ಲನ ಹೊಸ ಕಲಾ ಕಾಣಿಕೆ ಪಂಡ ಪ್ರಸಂಗ ಮುಗುರು ಮಲ್ಲಿಗೆ ಅಂದು ದೇವದಾಸ್ ಈಶ್ವರ ಮಂಗಿಲ ಆರು ವಿರಚಿತ ಮಲ್ದಿರ ನಿನ್ನ ನೆತ್ತ ಒಂಜಿ ಸ್ಪೆಷಾಲಿಟಿ ಪಂಡ ಒಂಜಿ ಅರ್ಧ ಮುಟ್ಟ ಒಂಜಿ ಪಂಡ ಹಾಸ್ಯಲ ಮಾತಲ ಮಿಶ್ರಿತವಾದ ಒಂಜಿ ಪೋಪುಂಡು ಆಂಡ ಅರ್ಧರ್ದು ಬೊಕ್ಕ ಒಂಜಿ ಭಾವನಾತ್ಮಕ ಸನ್ನಿವೇಶದ ಪಂಡ ಒಂಜಿ ಅಪ್ಪೆ ಬಾಲೆದ ಇಂಚಿನ ಪೂರ ಒಂಜಿ ಸನ್ನಿವೇಶ ನೆಟ್ಟು ಬರ್ಪುಡು. ನಮಸ್ಕಾರ. ನಾನು ಸರಪಳಿ ಅಶೋಕ್ ಯಕ್ಷಗಾನದ 45 ವರ್ಷದ ತಿರುಗಾಟ. ಪ್ರಸ್ತುತ ಒಂದು 4 ವರ್ಷದ నుంచి ಸಸಿತು ಶ್ರೀ ಭಗವತಿ ಕಲಾವಿದರಿಗೆ ಇದ್ದೆ. ಕಲಾವಿದರ ಮೇಳದ ವ್ಯವಸ್ಥಾಪಕತ್ವ ಮಂಡಳಿ, ದೇವಸ್ಥಾನ, ಸಸಿಗಳು ದೇವಸ್ಥಾನ ಆಡಳಿತ ಮಂಡಳಿಗಳು ಕೂಡ ಮೇಳದ ಕಲಾವಿದರ ಕುರಿತು ಸಹಕಾರ ವಿಸ್ಮರಣೀಯ. ವರ್ಷ ಒಂದೊಂದು ಪ್ರಸಂಗ ವಿಶೇಷತೆ ಉಂಟು. ಯಶಸ್ವಿ ಯಕ್ಷಗಾನ ಪ್ರಸಂಗ ಬರೀ ಕೂಡ ದೇವದಾಸ್ ಈಶ್ವರ ಮಂಗಲ ಅವರ ಕೆಲವು ಪ್ರತಿಕ್ರಿಯೆ ಭಾರಿ ಹರಿಯಾತ್ಮ ಎಡ್ಡೆಡ್ಡ ಸಂದೇಶಗಳು ಸಮಾಜದಲ್ಲಿ ಇರ್ತದೆ. ಇದನ್ನು ಕರ್ನಾಟಕ 4 ವರ್ಷ ಮುಂಚೆ ಈಗಲೂ ಬೆಳಗು ಕುಟುಂಬದ ಪ್ರಸಂಗವನ್ನು ಕೊಡಲಿಲ್ಲ. ಒಂದು ವರ್ಗ ಏನೇ ತುಳಿದುಕೊಂಡು ಲಘುವಾದಿ ಎನ್ನಿನಕಲು ಉಳ್ಳರು ಆಡ ಯಾನು ಬಂದ ತುಳುಟಿತ್ತಿರಂಚಿನ ಮೌಲ್ಯ ತಿಕ್ಕರಂಚಿನ ಸಂದೇಶ ಕೆಲವು ಪೌರಾಣಿಕ ಪ್ರಸಂಗಗಳು ಅಂಚಿನ ವಿಶಿಷ್ಟವಾದ ಸಂದೇಶ ಕೊರಪಡ ವಿಚಾರಗಳು ಈ ಪ್ರಸಂಗಗಳು ಇಲ್ಲ. ಉದಾಹರಣೆಗೆ ಈ ವರ್ಷ ಬೇಳೂರು ಗುಬ್ಬನಂಚಿನ ಮುಗುರು ಮಂದಿಗೆ ಬಂದ ಪ್ರಸಂಗ ಇಟ್ಟು ತುಳು ಭಾಷೆ ಭಾರಿಯಾಗಿ ಹೊತ್ತು ಕೊರಪಡ ಕೆಲಸ ಮಾಡ್ತಾರೆ. ಒவ்வೊಂದು ದ್ವೀಪ ಪ್ರದೇಶದ ಜನಾಂಗದಕ್ಕೂ ಎಲ್ಲ ಒಂದು ತುಳು ಭಾಷೆಯನ್ನು ಕಲ್ಪನಾ ರೀತಿಯ ಒಂದು ಚಿತ್ರಣ ಕೊರದು ನಮ್ಮ ತುಳುನಾಡದ ತುಳು ಭಾಷೆ ರೀತಿಯ ಬದತ್ತೊಂದು ನಮ್ಮ ತುಳುನಾಡದ ತುಳು ಹೋದು ತುಂಗುಳೀಸ್ ಭಾಷೆ ಅಂತ ಏನು ಮಾಡ್ತಿದ್ದಾನೆ ಇಂಗ್ಲೀಷ್ಲ ರೆಡ್ಲ ಸೇರಿದು ತುಂಗುಳೀಸ್ ಭಾಷೆ అయిన మధ్యడు ತುಳು ಭಾಷೆದ ಶ್ರೇಷ್ಠತೆಗೆ ಎತ್ತು ಕೊರ್ಪಡಿಸಿದ ಸಂದೇಶ ಈ ಪ್ರಸಂಗದ್ದು. ಇದು ಮೌಲ್ಯಾಧಾರಿತವಾಗಿನ ಪ್ರಸಂಗ. అయితే ಆರಂಭದ ಹಂತಗಳು ಎಂಕಲು ನನ್ನಲ್ಲ ಈ ಪ್ರಸಂಗ ಒಂಚೂರು ತಿದ್ದುಪಡಿ ಅದು ಅಚ್ಚುಕಟ್ಟಾದ ಮತ್ತು ಕೊರಪಂಜನ ಒಂದು ಎಂಗೆಲ್ಲ ಕಲಾವಿದರ ನೆಟ್ಟು ಪಾತಿರೋದಿಲ್ಲ. ಕಾಣಾತ ಇನ್ನು ಪೂರ್ವ ಕೊರ್ಪಡ ರೀತಿಯಲ್ಲಿ
ತುಳು ಭಾಷೆಗೆ ಒತ್ತು ಕೊಡೋದಿಲ್ಲ ಅಂಚೆ ತುಳುವೇರು ಮಾತೆಲ್ಲ ಈ ಯಕ್ಷಗಾನ ಪ್ರದರ್ಶನ ತೂಪುವ ಮೂಲಕ ಕಲೆಯನ್ನ ಕಲಾವಿದರಿಗಳ ಮೇಳಗಳ ಇದಕ್ಕೆಲ್ಲ ಪ್ರೋತ್ಸಾಹ ಬೆಂಬಲ ಮೂಡಿಕೊಂಡಿದೆ. ಈ ಸಂದರ್ಭದಲ್ಲಿ ಇದಕ್ಕೆಲ್ಲ ಮಾತೆಯನ್ನು ವಿನಂತಿ ಬಂದಿರುತ್ತದೆ. ದೇಶ ಭಾಷೆ ಸಂಸ್ಕೃತಿ ಬದುಕುತ್ತದೆ ತುಳು ಅಪ್ಪನ ಮಣ್ಣಿಗೆ ಮತ್ತೆ ಮಕ್ಕ ತುಳುವ ಸಂಸ್ಕೃತಿ ಮಾತ ಕಂಡು ini ಆದರ್ಶ ನಾರಿಯಾದ ತುಳುನಾಡಿನ ಪುಣ್ಯನಗಳು ಎಂಟು ಇಬ್ಬರು ಪಡ್ಬಿಡಕ್ಕೆ ಮಾದರಿಯಾಗಲ್ಲ ಅಲ್ಲ ಐದರ ವಲ್ಲ ತ್ಯಾಗ ಕೊಡುಗೆ ಅರಸು ವಂಶದ ನಿರ್ನಾಮಾಪುರಷ್ಟೇ ಸತ್ಯ ಬುರತ ಆಡಳಿತ ಇಡಿಗೆ ಮುಕ್ತಾಯಾಪುರ ಹಂತದಾರಗ ಆಲಿ ಚನ್ನಕೋರ್ಗಂಜಿನ ಬಾಲೆ ಈ ಮಣ್ಣಿಗೆ ಉತ್ತರಾಧಿಕಾರಿಯಾದ ಬರುಪಡಿಕನ್ನ ಅನುಕೂಲತೆಯನ್ನು ಮಂತುಕೋರ್ಲಂಚಿನ ಕಣ್ಣೆದುರೇ ತನ್ನ ಬಾಲೆ ಇಟ್ಟನಾಗಲ್ಲ ತನ್ನ ಬಾಲನ್ನು ಬಂದಿನ ಹಕ್ಕಿದೆ ತಾನೇ ಕಳೆವರು ನಮ್ಮ ಕಣ್ಣೆದುರು ದುಃಖರು ಕಷ್ಟರು ನುಂಗುದು ಸಂತೋಷರು ಕೆಟ್ಟಲು ನೈತಂಚಿನ ಓದು ಮುಗುರುದು ಬಡಬಡ ಕುದಾರಿದ್ದಲ್ಲ ಅಲ್ಲವು. ನಾನು ಜಗದೀಶ್ ಮಲ್ಕಾಪಂಡು ಸಸಿತ್ಲು ಮೆರಡು ಸಾಧಾರಣ 22 ವರ್ಷದ ಬುಕ್ಕ ಬೆಂದೊಂದುಲ್ಲೆ ಯಕ್ಷಗಾನ ಸಂಪೂರ್ಣ ಜೀವನ ಒಂದು ಉಪ್ಪು ಕೊಟ್ಟು ಸಾಧಿ ಅಂಡ ಸಾಧಾರಣ 23-25 ವರ್ಷ ಮಟ್ಟ ಒಂದೇ ಮೇಲೋಡು ಬೆನುಪು ನಕ್ಕಲು ಬಾರಿ ವಿರಳ ದಯಪಡ ಬೇತೆ ಬೇತೆ ಕಾರಣೋಡು ಬೇತೆ ಬೇತೆ ವಿಷಯಗಳು ಬೇತೆ ಬೇತೆ ಮೇಲೋಗು ಪೋಂದುಪ್ಪೇರು ಪ್ರತಿ ಕೆಲವು ಕಲಾವಿದರು ವರ್ಷಂ ಪ್ರತಿ ಬೇತೆ ಬೇತೆ ಮೇಲು ಪೂಪನಕ್ಕಲು ಒಳ್ಳೆಯರು ಅಣ್ಣ ಯಾನ್ ಎಂಕುಲು ಮಾತ್ರ ದಾದ ಪಂಡ ಎಂಕುಲು ಸಸಿತ್ತು ಮೇಲೊಂದು ಮೇಲೊಂದು ಎನ್ನೀಜ ಅವು ಎಂಕುಲೊಂದು ಇಲ್ಲು ಆ ಇಲ್ಲದ ಎಂಕುಲು ಎಂಚವುಲ್ಲ ಅಂಚ ಮತ್ತೆಲ್ಲ ಒಗ್ಗಟ್ಟು ಬಾರಿ ಪ್ರೀತಿ ಮಾತಾ ಕಲಾವಿದರಲ್ಲ ಒಟ್ಟಿಗೆ ಬೆದೊಂದಿಲ್ಲ ಆತ ಮಾತ್ರ ಮೇಲದ ವ್ಯವಸ್ಥೆ ಶಿಸ್ತು ಬದ್ಧತೆ నేను ఎన్న కివియారికి ఎన్నే ధర్మస్థల మేళದ ಎನ್ನ ಜೋಸ್ತಿನಕಲು ವಸ್ತು ಕಲಾವಿದರನ್ನ ಉಳ್ಳೇದು ಎನ್ನಡೇ ಪಂಚರು ಸಸಿತ್ಲು ಮೇಳದ ಅಂಚಿನ ಚೌಕಿನಿ ಎಂಕುಲು ವಾ ಮೇಲುಳ್ಳ ತೂತುಜ ಕೊಂಡ ಆತ ಶಿಸ್ತುಬದ್ಧವಾದ ಅದು ನ್ಯಾಯಬದ್ಧವಾದ ಉಂಡು ಶಿಸ್ತು ಮೈನ್ ಪಂಡ ಎಂಕಲ ಭಗವತಿ ಮಹಾತ್ಮೆ ಅವು ಎಂಕಲ ಮೇಳದ ಕ್ಷೇತ್ರ ಮಹಾತ್ಮೆ ಕ್ಷೇತ್ರದ ಐದು ಬುಕ್ಕ ಈಶ್ವರ ಪಾತ್ರ ಭಗವತ್ ಮಾತ್ರ ಯಾರು ಮಂತ್ರಿ ಅಂದರೆ ಯಾಣದತ್ತೆ ದುಂಬುಳ ಬೇತೆ ಮಂತ್ರ ನಿಂತರು ಬಾಳೆ ಶ್ವೇತಾಕ್ಷಿ ಬೊಕ್ಕ ಕಂಚಿಲದ ಪರಕೆ ಬೊಕ್ಕ ಅಂದು ಕಂಚಿಲದ ಪರಕೆ ಬೊಕ್ಕ ರಂಗಸ್ಥಳ ಮುಕುಂದ ಮುರಾರಿ ಇಂಚಿನ ಮತ್ತೆ ಮಸ್ತ್ ಈ ವರ್ಷದ ಪ್ರಸಂಗ ಮುಗುರು ಮಲ್ಲಿಗೆ ಪಂಡದು ದೇವದಾಸ ಈಶ್ವರ ಮಂಗಿಲ ಬರೆಯ ಪ್ರಸಂಗ ಕತೆ ಭಾರಿ ಪೊರ್ಲುಂಡು ಪಾತ್ರ ಅಂಚೆ ಮಾತಾ ಕಲಾವಿದರೆಲ್ಲ ನ್ಯಾಯ ಕೊರಪುಣಿ ಪಾತ್ರ ಉಂಡು ಎನ್ನ ಆ ಪ್ರಸಂಗೋಡು ಸಾಧಾರಣ 1:45 ಗಂಟೆಗೆ ಪ್ರವೇಶಾನಂದ ಮಂಗಲ ಮಟ್ಟ ಉಪ್ಪುಡು ಜಯಶೀಲ ಅರಸು ಅವು ಅರಸು ಇಂಚ ಬಂದ ಒಂದು ಪೂರ್ತಿ ಪೂರ್ವಾರ್ಧದ ಕತೆ ಉಂಡು ಐದು ಒಂದು ಎಂಡು ಮಂತದ್ದು ಇತ್ತೆ ಆಯೆ ಇಂಚತ್ತು ತಿದ್ದೋಡು ತಿರುಪೋಡು ಒಯ್ದು ಮೊಣಸತ್ತು ಬೆಟ್ಟು ಮಂಡೆಗೆ ಕೆಲಸ ಕೊರಡು ನಾನು ತುಂಬುಗು ಮಲ್ಲಿಗೆ ಕೈ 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 ಮಲ್ಲಿಗೆ ಕೆಲವು ಮೇಲೋಡು ಕೆಲವು ಪ್ರಸಂಗ ಉಂಟು ಇದು ತೂದುಪ್ಪಾರು ದೈವಾರಾಧನದ ಬಗ್ಗೆ ಮಾತ್ರ ಅಭಿಮಾನ ಉಂಟು ಆದ್ರೆ ದೈವನೇ ಒಂಜಿ ವಿಶೇಷ ಮಲ್ತದು ಒಂಜಿ ವಿಚಿತ್ರ ಮಲ್ತದು ದೊಂದಿ ಮಲ್ತದು ಅಥವಾ ಒಂಜಿ ರೀತಿಯ ಪನ್ಪುಣ ಸಾಮಾನ್ಯ ಭಾಷೆ ಪನ್ಪುಣ ದೈವನು ಅಪಹಾಸ್ಯ ಪನ್ಪುಣ ಆಡೆ ಮುಟ್ಟದ ಒಂದು ಪರಿಸ್ಥಿತಿ ಬೈದದು ಅಂಚನೆ ಏಕೆಲ್ಲ ಭಗವತಿ ಮಹಾತ್ಮೆಯಲ್ಲ ಗುಳಿಗೆ ಉಂಟು ಆ ಗುಳಿಗೆ ಉಂಟದ ಇನಿಕ್ಕೆಲ ಗುಳಿಗನ ಪಾತ್ರದ ಬಗ್ಗೆ ಗುಳಿಗಂದೇ ಬರ್ಪುಣ ಒಂದು ಅಭಿಮಾನಿ ವರ್ಗನೇ ಬೇತೆ ಉಂಟು లేకుండా ಈಗ ಚಿತ್ರಣ ಕುರ್ಪೇರು ಆಟದ ಭೂತ ಬೇತೆ ನೇಮದ ಭೂತ ಬೇತೆ ಐನು ಕಲಾವಿದರ ಏನಕ್ಕಲು ಹತ್ತು ಕಟ್ಟು ನಕಲು ಐನ ಸರಿ ಒಂದಂದ ಬಾರಿ ಪೊರ್ಲು ಬುಕ್ಕ ಭೂತ ತೊಡಕಿಜ್ಜಿ ಅವು ಅಪಹಾಸ್ಯ ಯಾರ ಬಲ್ಲಿ ಆ ಭೂತ ನಿಂದನೆ ಮನ್ಪುಣವು ಅಥವಾ ಒಂಜಿ ಬುಕ್ಕ ಭೂತ ಕಟ್ಟುನಾಗಿ ಇದು ಉದಾಹರಣೆ ಒಂಜಿ ಭೂತ ಕಟ್ಟುನ ಏನು ಆಟ ಸೇರಿ ಬರ್ಪೆ ಆಗ ಬೇಜಾರು ಯಾರ ಬಲ್ಲಿ ಆ ವಿಷಯ ಒಂಜಿ ಬುಕ್ಕ ರಡ್ನೆ ಮೇಳದ ವ್ಯವಸ್ಥೆ ಎಂಕಲ್ಲ ಸಸಿತ್ಲು ಮೇಲೋಡು ಈತ ಸಮಯದಕ್ಕ ಒವೇ ರೀತಿಯ ಅವ್ಯವಸ್ಥೆದ ವಿಷಯ ಇಜ್ಜಿ ಆತ ಪೊರ್ಲುಡು ಆತ ಕಲಾವಿದರೆ ಬೊಡಿತ್ತಿನ ವ್ಯವಸ್ಥೆ ಮಾಡ್ತೇವೆ
ಪೋಯಿರ ಉರಿಲ ನನ್ನ ಕಣ್ಣಿಗೆ ತೋಚಿರು ಅಂದ್ರೆ ಎನ್ನ ಒಟ್ಟಿಗೆ ಅವರಿ ಮತ್ತೆ ನಂಚಿನ ಬಾಚೆ ಇತ್ತಪ್ಪ ಏನನ್ನು ಬಿಡುದು ಓಡು ಪೋಯಿರ ಬಾಚ ಬಿಟ್ಟು ಪೋಯೋ ಈ ನೀರಿನ ಪೊಯ್ಯಲು ഞാൻ കടൽ പൂർത്ത കണ്ട് നീന്താണ് അറിഞ്ഞിട്ട് പോയി ഞാൻ ഈട്ടാട്ട് നീന്തിന് പോയില്ലേ ಸುಳಿಗಾಳಿ ಬರ್ತದೆ ಓಳೋಣ ದಕ್ಕದಲ್ಲಿ ಇಕ್ಕಿನೊಂದು ಮುಂದೆ ಮಾಡುತ್ತ ಗಾಳಿ ಮುಂದೆ ಮಾಡುತ್ತಾರೆ ಕಿರಿಕಿನ ಅವಸ್ಥೆದಾದ ಸುಳಿக்கு ಓಡೋದು ತಕ್ಕ ಒಳ್ಳೆ ಶ್ರೀಕಾಂತ ಏರ್ಲೈತೆ ಆನ ನಮೂನೆ ತಿಕ್ಕಿದ್ರೆ ಈರ ಅಂತ ತಿಕ್ಕೊಂಡಂತೆ ಅಂದ್ಬೋರಿಗೆ ಏತೇ ಕಾಸು ಕೊರದ ಅರಿ ಹಣದ ಒಣಸು ಅನ್ಪವ ಕಂಡೋಡು ಬೆನ್ಪುನ ರೈತೆ ಬೆಂದದ ಅರಿ ಮಲ್ತೆನ ಮಾತ್ರ ತನಕ ತಿಕ್ಕು ನಾವು ಅವೇ ರೀತಿ ಎಂಕಲಿಗೆ ರಸೀತ್ಲ ಮೇಲಗೂ ಎಂಕಲ ಆಟ ಗೊಬ್ಬವನಕ್ಲಾವಡು ಆಟದ ಪ್ರೇಕ್ಷಕರಾವಡು ಅಭಿಮಾನುಲಾವಡು ಖಂಡಿತವಾದ ಮಸ್ತ್ ಎಡ್ಡೆ ಸಹಕಾರ ಸಹಾಯ ಕೂರಂದುಳ್ಳರು ಬುಕ್ಕಲ ಒಂಜಿ ಬೇಡಿಕೆ ಐತಿ ಆಯ್ನಾತ್ ಕಲಾವಿದರ ನುಪ್ಪು ಸಹಕಾರ ಆಪುನಾತ್ ಎಂಕಲಿಗೆ ಒಂಜಿ ಅವಕಾಶ ಪ್ರೇಕ್ಷಕ ವರ್ಗ ಅಭಿಮಾನಿಗಳು ಬುಕ್ಕ ಮುಕ್ಕಳು ಕಾರ್ಯಕ್ರಮ ಸಂಘಟಕರು ಮಲ್ತುಕೊರಡು ಸಂಘ ಸಂಸ್ಥೆ ಮಲ್ತುಕೊರಡು ಇದು ಕೊರಿಯರ ಅಪ್ಪೆ ಭಗವತಿ ಅನುಗ್ರಹ ಖಂಡಿತ ಮಾತುಗಳಲ್ಲಿ ಇಕ್ಕೊಂಡು ಮನಸ್ಸನ್ನು ತೆರೆದು ಬರದಿಲ್ಲ ಮೇಲೆ ಏನಪ್ಪದ್ರ ಗುಡ್ಡಪ್ಪ ಸುವರ್ಣ ಪಂಜ ಈ ವರ್ಷ ಯಾನು ಅಪ್ಪೆ ಭಗವತಿನ ಸೇವೆ ಮಲ್ಪೆರ ಸಸೀತ್ಲ ಮೇಳಗೆ ಯಾನು ಬರ್ತದೆ ಅಂದಕ್ಲಂಚನೆ ಯಾನು ಬರ್ಪಣಂಚರ ಬರ್ತೋಡು ಈತು ವರ್ಷ ಇಟ್ಟು ತಿರುಗಾಟ ಮಲ್ತೆ ನನ್ನಂಜು ವರ್ಷ ಇಟ್ಲ ತಿರುಗಾಟ ಮಲ್ಪಗ ನನ್ನ ತುಂಬುಗು ಎನ್ನ ತಿರುಗಾಟ ಇಟ್ಟು ಮಲ್ಪಕೊಂಡದು ಮಸ್ತ್ ವರ್ಷ ಹೊಡ್ತು ಇಂಚೆ ಆಸೆ ಇತ್ತು ಅವೇನು ಅಪ್ಪೆ ಎತ್ತದ ಕೊರಿಯಿರಿ ಅಂಚ ಈ ಸರ್ತಿ ಭಗವತಿ ಅಪ್ಪನ ಸೇವೆ ಮಲ್ಪೆರ ಈ ವರ್ಷ ಮುಗ್ಗುರು ಮಲ್ಲಿಗೆ ಒಂಜಿ ಹೊಸ ಪ್ರಸಂಗ ಉಂಟು ಐಟ್ಲ ಇಂಕ್ ಕಥಾನಾಯಕನ ಪಾತ್ರವನ್ನು ಕೊಡ್ತೀರಿ ದೇವದಾಸ್ ಈಶ್ವರ ಮಂಗಳಮೇರ್ನ ಕತ್ತಿಟ್ಟು ಕಥಾನಾಯಕನ ಪಾತ್ರವನ್ನು ಕೊಡ್ತೀರಿ ಇಂಕ್ ಭಾರಿ ಸಂತೋಷ ಭಾರಿ ಇಷ್ಟ ಕೊರನ ಪಾತ್ರ ಎನ್ನ ಭರತಿ ವನಪರಂಚಿರ ಪಾತ್ರ ಇಂಕ್ ಭಾರಿ ಸಂತೋಷ ಕೊಡ್ತೀನಿ ಮಸ್ತ್ ಜನ ಪುಗರಿಯರಿ ಸಾಧಾರಣ ಒಂಜಿ 25 ವರ್ಷ ಹೊಡ್ತಿಂಚಿ ಮಸ್ತ್ ಜನ ನಾನು ಏನು ವಯಸ್ಸೋಯ್ಯರ ದಾಯಿಗೆ ದಾನೆ ಇಂಕು ಗೊತ್ತಿಜ್ಜಿ ನಡೆ ತುಂಡು ಇಂಕು ಗೊತ್ತಿಜ್ಜಂಡು ಅಂಡ್ ನಾನು ಒಂಜಿ ಅಕ್ಕಲೇನ ಮಟ್ಟಿಗೆ ನಾನು ಎಡ್ಡೆಂದ್ರೆ ಏನು ತೋಜಿತೇನೆ ತನ್ನ ಐಟ್ಲ ಕಥಾನಾಯಕ ಎಂದು ಮಂಡ ಇರಿಗೆ ಭಾರಿ ಪತ್ತುಂಡು ಈ ರವಿನೇ ಮಲ್ತೊಂದಿಪ್ಪಡು ಅಂಡ್ ಎಂಕಿ ಎನ್ನ ಉದ್ದೇಶದ ಮಂಡ ರಂಗಸ್ಥಳಡು ಒಂಜಿ ಅಸಹ್ಯ ಅಶ್ಲೀಲ ಇಂಚಿತ ಸಂಭಾಷಣೆನ ಬಾಯ್ದು ಬರಂದು ಬುಕ್ಕುರಿಯನ್ನು ಎದುರು ವೇಸತಾಯ ಪಾತ್ರೆಂಡ ಲೆಂಕೈನ ತೂಯಿರ ಒಂದು ಅಂಚಿನಿಡ್ತಾಯಿರೋ ದೇವರನ್ನ ಪುದರ್ ನೀತ್ನಾಟ ಪುರ್ಲುಡು ಹೊಡಿತೇರಿ ಒಂದು ಸತ್ಯ ಈ ಮಟ್ಟಡು ಅಭಿಮಾನಿಲಿನ ಸಹಕಾರನೇ ದಿಕ್ಕು ಮುಖ್ಯ ಒಂಜಿ ತತ್ತಣ ನಂಡ ಅಕ್ಕಲೆ ಬತ್ತದ ಪನ್ನೋಡು ಇಂಚಿತ ನಾಲ್ಕು ನಾ ತತ್ತನ ಇಂಚ ಪೊಲೆ ಅಂದು ಎಡ್ಡೆ ಮಸ್ತ್ ತೆರಿನ ಅಕ್ಕಲೆ ಎಂಕಲ್ ಕಲಾವಿದರು ಹೆಚ್ಚಿಗೆ ಅದು ಸಭೆ ತಕ್ಕಲೆ ತೆರಿಪೇರಿ ನಾನು ಒಂಜಿ ಬೇಟೆ ಭಾಷೆಟ್ ಅಥವಾ ಬೊಡ್ಚಂದನ ಒಂಜಿ ಶಬ್ದ ಬತ್ತನ ನಂಡ ರಪ್ಪ ಬತ್ತದ ಎಂಕಲ್ಟ ಪಣ್ಪೇರವೇನು ಲೆಕ್ಕಲೆ ಮಲ್ತನೋ ಸರಿಯತ್ತು ಅವೇನ ನಾನು ಅಳತಿದ್ದಿಲ್ಲ ಎಂದು ಅವು ಭಾರಿ ಎಡ್ಡೆ ಅಭಿಮಾನಿಲಿನ ಸಹಕಾರ ಇಜ್ಜಿನಂಡೆ ಎಂಕಲು 4 ನಲ್ತಿದ್ದು ದಾಲ ಪ್ರಯೋಜನ ಇಜ್ಜಿ ಐಕ್ಲೇನು ಆಗ್ಲೇನು ಅಭಿಮಾನಿ ದೇವತೆಲೆಂದು ಪುಗರುಡು ಅಂಚಿತ್ತನೇನು ಎಂಕಲು ಉಂತ ಹೊಡ್ದಾಂಡ ನಾನು ಒಂಜಿ ಎಂಚಿನ ಒಂಜಿ ಸಭೆ ತಕ್ಲೇನು ಉಂತ ಹೊಡ್ದಾಂಡ ಬುಲ್ಪು ಮುಟ್ಟಕ್ಲು ನಿದ್ರೆ ಗಜ್ಜಿರ್ತು ಕುಳ್ಳು ಹೊಡ್ದಾಂಡ ಆ ಸಾತ್ವಿಕವಾಯಿನಂಚಿನ ಗುಣಲ ಬೋಡು ಅಂಚಿತ್ತಿನ ಗುಣ ಕಲಾವಿದರಿಡಲ ಬೋಡು ಆ ರಂಗಸ್ಥಳಡು ತಿಳಿಪವಂತೂ ಒಂಜಿ
ಮಸ್ತ್ ಇಂಚೆ ಅಭಿಮಾನಿಗಳ ಬಗ್ಗೆ ಯೋಚನೆ ಮಾಡ್ತಂದು ನಮ್ಮ ಒಂಜಿ ಅರ್ಥ ಪಾತಿರಿ ಅನ್ನಂಡ ಅವು ಮಕ್ಕಳಿಗೆ ಸಂದಯ ಹಾಪುನು ಒಂದು ನನ್ನ ಅಭಿಪ್ರಾಯ ಇಜ್ಜಿನಂಡ ಇತ್ತಿದ ಕಾಲೋಟು ಕುರಿಯಾಗ ತಾಳ್ಮೆ ಇಪ್ಪುಜಿ ಉಂತು ನಾವು ಒಂಜಿ 12 ಗಂಟೆ ಅರ್ಧ ರಾತ್ರಿ ಉಂತೋಡ್ದಂಡನೆ ಅಕ್ಲಿಗೆ ಬಂಗ ಹಾಪುಂಡು ಅಂಚಿನಲ್ಲಿ ಪಡೆದು ಇಡೀ ರಾತ್ರಿ ಒಂಜಿ ಆಟ ತುಪ್ಪಿರ್ನಂಡ ಅವು ಕಲಾವಿದರ್ನ ಭಾಗ್ಯ ಅಭಿಮಾನಿಲ ದೇವಿ ನನ್ನೊಂಜಿ ದಾದ ಬಂಡ ನನ್ನೊಂಜಿ ಪ್ರಸಂಗ ಉಂಡು ನಮ್ಮಟ ಧರ್ಮ ತುಡರಂದು ಅವು ಯಾನೇ ಬರೆಯತ್ತನ ಧರ್ಮ ತುಡರು ಪಂಡ್ಪಣ ಒಂಜಿ ಪ್ರಸಂಗ ಉಂಡು ಅವೈತು ಒಂಜಿ 4-5 ದಿನಟ ಅವಳ ಪ್ರಯೋಗ ಆಯ್ರುಂಡು ಐಕ್ಲ ಮಸ್ತ್ ಸಹಕಾರನು ಕಲಾಭಿಮಾನಿಲು ಕೊರಡು ನನ್ನೊಂಜಿ ಎಂಚಿನ ಬಂಡ ನನ್ನ ದುಂಬುಗು ಈ ಕಥೆನ ಬುಳಿಪ್ಪ ಹೊಡ್ದಾಂಡ ಕಲಾವಿದರೇನು ಬುಳಿಪ್ಪ ಹೊಡ್ದಾಂಡ ಸಹಕಾರಿಲಾತು ಕಲಾಭಿಮಾನಿಲೇ ಅತ್ತಂದೆ ಬೇತೇರಿಗಳ ಸಾಧ್ಯತೆ ಅಂಚತ್ತು ನನ್ನ ದುಂಬುಗಳು ಎಡ್ಡೆ ರೀತಿ ಎಂಕ್ಲೇನ ಕೈ ಕುರಿದು ಕಾತದು ಎಂಕ್ಲೇನ ಉತ್ತರ ಅಭಿವೃದ್ಧಿ ಮಾಡ್ತದ್ದು ಉತ್ತುಂಗ ಶಿಖರಕ್ಕೆ ಏರ್ಸೋದು ಕೊರಡು ನಿಖಲ್ನ ಅಭಿಮಾನನೇ ಎಂಕಲ್ನ ಭಾಗ್ಯದ ತುಡರು ಮಾತಿರಿಗಳ ವಂದನೆ. ನಮಸ್ಕಾರ, ನಾನು ನಿಗಲ ಮೋಕ್ಯದ ಸುಂದರ ಬಂಗಾಡಿ ಎಲ್ಲಿ ಒಂಜಿ ಹಾಸ್ಯದ ಕಲಾವಿದೆ ಭಗವತಿ ಮೇಲೊಡುಲ್ಲೆ ಸಾಧಾರಣ ಒಂಜಿ 23 ವರ್ಷ ಮೇಳೋಗಿ ಬರ್ತದ ಅಂಡು ಭಗವತಿ ಮೇಳೋಗಿ ಬರ್ತದ ಒಂಜಿ 5 ವರ್ಷ ಅಂಡು ಮೇಳದ ಬಗ್ಗೆ ಬಂದ್ಪುಂಡ ಮೇಳದ ಬಗ್ಗೆ ಭಾರಿ ಮೋಕ್ಯದಿದ್ದು ಬೈದಿನೇ ಬೊಕ್ಕ ಇತ್ನೇಟ ಭಗವತಿ ಮೇಳದ ವಿಷಯದ ಅಲ್ಲ ಪಾತಿರನೇಜಿ ನೆಮ್ಮದಿ ದಿಕ್ಕದನು ಭಾರಿ ಪೊರ್ಲದ ಒಂಜಿ ತಿರುಗಾಟ ಅಂತ ಪನೊಳ್ಳಿ ಮಾತ ಕಲಾವಿದರ್ಲ ಎಂಕ ಸಹಕಾರ ಮಲ್ಪೇರು ಸಪೋರ್ಟ್ ಮಲ್ಪೇರು ಏನನ್ನ ಮಿತ್ಕಂತೀರು ಕೆಲವು ಕಲಾವಿದರು ಅಂಚ ಬೊಕ್ಕ ತಿರುಗಾಟ 23 ವರ್ಷ ಆಂಡು ದೇವ್ರ ಧರ್ಮಡು ದಾಲ ಇತ್ನೇಟ ಎಂಕ ಬೇಜಾರಾಗ್ತದೆ ಆಯ್ತು ಈ ಸರ್ತಿದಾಗ ಒಂಜಿ ಹೊಸತ್ ಪ್ರಸಂಗ ಎಂಕಲ್ನ ಮುಗುರು ಮಲ್ಲಿಗೆ ಅಂದು ಭಾರಿ ಪುದಾರ್ದ ಪ್ರಸಂಗ ಕರ್ತರು ದೇವದಾಸ್ ಈಶ್ವರ ಮಂಗಲ ಬರೆಯಿನ ಆರು ಬರೆಯಿನ ಪ್ರಸಂಗ ಓಲ ಇತ್ನೇಟ ಒವೇ ಕಾರಣಗೂ ಪೈಲ ಆತಜಿ ಕಡಿಮೆ ಅಂಡ ಈ ಸರ್ತಿದ ಪ್ರಸಂಗ ಭಾರಿ ಉಮೇದು ಕೂರೊಂದುಂಡು ಎಂಕ್ಲೆಗೆ ಮುಗುರು ಮಲ್ಲಿಗೆ ಅಂದು ಮಸ್ತ್ ಜನ ಮೋಕೆ ಮಲ್ತೊಂದುಲ್ಲೇರು ಫೋನ್ ಪೂರ ಪಾತಿರೊಂದುಲ್ಲೇರು ಮುಗುರು ಮಲ್ಲಿಗೆ ನಿಖಲ್ನ ರಡ್ಡು ಪ್ರಯೋಗನೇ ಸಾಧಾರಣ ಇರುವ ದಿನ ಆಯ್ಲೆಕ ತೋಜುಂಡು ಇರುವ ಸರ್ತಿ ಪ್ರಸಂಗ ಆಯ್ಲೆಕ ತೋಜುಂಡು ಮಸ್ತ್ ಜನತ ಫೋನ್ ಪೂರ ಬಾತದ ನೈಟ್ ಭಾರಿ ನೆಮ್ಮದಿ ನನ್ನಲ್ಲ ನೆತ್ತ ಬಗ್ಗೆ ಪ್ರಯತ್ನ ಮಲ್ತೊಂದುಲ್ಲ ಮಸ್ತ್ ಕಲಾವಿದರ್ನ ಮಸ್ತ್ ಅಭಿಮಾನಿನಾಕಲ್ನ ಪೂರ ಸಪೋರ್ಟ್ ನೆಕ್ ಬೈದು ಎಡ್ಡೆ ಉಂಡು ಎಡ್ಡೆ ಮಲ್ಪುಲೆ ನನ್ನಲ್ಲ ನಿಕ್ಲೆಗ್ ಐನ್ ಎಡ್ಡೆ ಮಲ್ಪುನ ಸಾಮರ್ಥ್ಯ ಉಂಡು ಅಂಟದು ಭಾರಿ ಪುಗಾರ್ತದ ಪ್ರಸಂಗ ಅಂಚದು ನನ್ನಲ್ಲ ಆತು ಎಡ್ಡೆ ಅವಡೊಂದು ಮನಸ್ಸು ಮಲ್ತೊಂದುಲ್ಲ ಮಾತ ಕಲಾವಿದರ್ಲ ಐಕ ಮಾತೆಕ್ಲ ಪ್ರತಿ ಒಂಜಿ ಯಕ್ಷಾಭಿಮಾನಿನಕಲ್ನ ಮಾತೆರ್ನಲ್ಲ ಪ್ರೋತ್ಸಾಹ ಬೋಡು ಪ್ರೇಕ್ಷಕರನ್ನ ಸಪೋರ್ಟ್ ಬೋಡು ಅಂದಕ್ಕೇನೊಂದು ಎನ್ನ ರಡ್ಡು ಪಾತಿರನ್ನು ಮುಗಿಪುವೆ. ನಮಸ್ಕಾರ. ಸೊನ್ನೆ ಮಾತಾ ಕಲಾಭಿಮಾನಿಗಳ
ಉಡಲ್ ಜಿಂಜಿನ ಸೊಲ್ಮೇನ್ ಸಂದ ಒಂದುಳ್ಳೆ ಯಾನಿಕಲ್ನ ಮೋಕೆದ ಕಲಾವಿದೆ ರವಿಕುಮಾರ್ ಸುರತ್ಕಲ್ ಅಂಚಿಂಚು ಪಂಡದೊಂಜಿ 10-35 ವರ್ಷ ಈ ರಂಗಭೂಮಿ ಉಳ್ಳೇನೆ ಇನ್ನು ಮಾತ್ರ ತಂದೆ ಯಾನು ಸುರುಕು ಯಕ್ಷಗಾನ ನೋಡದೆ ಬತ್ತಿನೇ ಐದೊಕ್ಕ ನಾಟಕ ರಂಗೋಡು ವಿಜಯಕುಮಾರ್ ಕೋಡಿಯಲ್ ಬೈಲ್ ಮೇರ ಟೀಮ್ ಒಂಜಿ 15 ವರ್ಷ ಕೆಲಸ ಮಲ್ತೆ ಐದು ಬೊಕ್ಕ ಒಮ್ಮೆ ದೇವದಾಸ್ ಕಾಪಿಕೇಟರ್ನ ಒಂಜಿ 2-3 ನಾಟಕದ ಕ್ಯಾಸೆಟ್ ಭಾಗವಹಿಸಿ ಐದು ಬೊಕ್ಕ ಲಕುಮಿ ತಂಡೋಡು ಪ್ರಸ್ತುತವಾದ ಇತ್ತೆಲ್ಲ ಉಲ್ಲೆ ಪಂಡಯನು ಗುರ್ತಿನಿಂದ ಹತ್ತಿ ನಾಟಕ ಹೋಗಲ ಯಕ್ಷಗಾನ ಹೋಗಲ ಪೋರೆ ಮಸ್ತ್ ಭಂಗ ಆಪಡು ಅಂಚಾದ ಒಂಜೇನು ಆಯ್ಕೆ ಮಲ್ಪನ ಎಡ್ಡೆ ಪಂಡದೇನು ಇತ್ತೆ ಯಕ್ಷಗಾನೋಡೆ ವೃತ್ತಿ ಜೀವನ ಮಲ್ತೊಂದುಲ್ಲೆ. ಈ ವರ್ಷದ ಪ್ರಸಂಗ ಮಸ್ತ್ ಹಿಟ್ಟು ಪ್ರಸಂಗಗಳನ್ನು ಕೊಡ್ತಿನ ಮೇಳೊಂದು ಈ ವರ್ಷದ ಪ್ರಸಂಗದ ಬಗ್ಗೆ ಅವು ಒಂಥರ ವಿಚಿತ್ರ ಭಾಷೆ ಪಾತಿರೊಂದು ಅವು ಎಂಚ ಕಲ್ಪನೆ ಎಂಚ ಅಂದಾಯ್ತು ಎಂಕುಲು ಪಂಡ ಒಂಜಿ ಕಾಡು ಜನಾಂಗದಕುಲು ಪಂಡ ಈ ಕಥೆನೇ ಅಂಚ ಉಂಡು ನಮ್ಮತ್ತೆ ಒಂಜಿ ಊರುಡ್ದು ಪರ ಊರು ಪೋಂಡ ದಾನೆ ನಡಪುಣೊಂದು ಆ ಊರುಡು ಪಾತೆರ್ನಕಲ ಭಾಷೆದ ಶೈಲಿಯೇ ಬೇತೆ ಐಕ್ಲ ತುಳುಕುಲ ಅವ ಜಗಜಂತರ ವ್ಯತ್ಯಾಸ ದಪ್ಪುಡು ಅಂಚ ಊರ್ದಕುಲು ತತ್ತು ಮೋಸೋಡು ಒಂಜಿ ಓಡೋಡು ಪೋನಾಗ ಬೂರ್ದು ಆ ದ್ವೀಪೋಗು ಪೋದು ಸೇರುವೆರು ಆ ಜನಾಂಗದಕನೊಟ್ಟಿಗೂ ಸೇರ್ನೇ ಒಂಜಿ ಹಾಸ್ಯ ಪಾತ್ರ ಐಟಿ ಯಾನು ಸುಂದರ ಬಂಗಾಡಿ ಎಂಕಲ ನಲ್ಪ ಒಂಜಿ ಹಾಸ್ಯೋಡು ಪೋಪುಡು ಹಾಸ್ಯೋಡು ಪೋದ ಕಲ್ಪನಾ ನಡಪನ ಚಿತ್ರನ ಒಂಜಿ ಘಟನೆ ಭಾಷೆದ ಚಿತ್ರಣ ಎಂಚ ಮಂತ್ರಿ ಇಂಚ ಪಾತ್ರ ಅವು ಎಂಚ ಅವು ಐಕ್ ಸೀಮಿತ ಬಂದ ಎಂಕುಲು ದಾಲ ಮಲ್ತುದಿಜ ಎಂಕುಲು ಒಂಜಿ ಪಾತಿರನ ಪೋಯಿನ ಶೈಲಿ ಅವು ಎಂಕುಲು ಹೆಂಚಿನ ಪಾತಿರು ಐಕ ಪಂಡ ಯಾನಕ್ಕೆ ತುಳು ಬರ್ಪುಣೆ ಯಾನ್ಲ ಕಾಡಿಗೆ ಸೇರ್ದು ಪಾಕ ವರ್ಷ ದುಂಬೆ ಯಾನ್ ಸೇರ್ದುಪ್ಪೆ ಅಂಚದ ಮುಕ್ಕಲು ಪಾತಿರ್ನ ಈ ಅರ್ಥೋಲು ಮಾತ ಊರುಡ್ದು ಅಡೆ ಬತ್ತಿನಕ್ಲೆ ಅರ್ಥ ಆಪುಜಿ ಅವೇನು ಯಾನು ಬುಡ್ಪಾದ ಪನ್ಪೆ ಎನ್ನ ತುಳು ಭಾಷೆಡೆ ಯಾನು ಬುಡ್ಪಾದ ಪನ್ಪೆ ಅಲ್ತ ಭಾಷೆನೇ ಬೇತೆಪ್ಪುಡು ಅವಲುತ್ತೆ ದಬಾಕು ಅಂತ ಪಂಡದು ಒಂಜಿ ಭಾಷೆ ಬತ್ತಿನದಂಡ ಅವು ನಮ್ಮ ಊರುಡು ಸೊಲ್ಮೇಲು ನಮಸ್ಕಾರ ಪಂಡು ಅಂಚ ಅರ್ಥ ಮಲ್ಪೆ ಒಂದು ಪಬ್ಲಿಕ್ ಆಡಿಯನ್ಸ್ಗೆ ಅರ್ಥ ಆಪುಂಡು ಮಾತ ಅಂದು ಅವತ್ತಂದ ಈ ಸರ್ತಿದ ಕತೆ ಹೆಂಚಿನ ಪಂಡ ಜನಕ್ಲೆಗ್ ಒಂಜಿ ಫ್ಯಾಮಿಲಿ ಬತ್ತು ತೂಪುನಂಚಿತ್ತಿನ ಒಂಜಿ ಕತೆ ದಾಪಂಡ ಈ ಜೋಕ್ರು ಇಜ್ಜಂದಿನಂಚಿತ್ತಿನ ಒಂಜಿ ಪೊಣ್ಣಾಗ ಏ ತಾಲ್ನ ಮನಸ್ಸು ಒಂಜಿ ಬೇನೆ ಆಪುಂಡು ಇಂಚಿನ ಆ ಸಮಸ್ಯೆನೇ ಈ ಕಥೆತ ಮೂಲ ಆಧಾರ ಸ್ತಂಭ ಅವು ಯಾದುಪ್ಪುಡು ಅವೇನು ಕಂಡನೆ ದೆಂಗಾದಿದುಪ್ಪುವೆ ಆಡ್ದೆ ಒಂಜಿ ಸಮಸ್ಯೆ ಉಂಡು ಪಂಡು ಬಿಡದಿಗೆ ತೆರಿಪಾವುಜೆ ಇಂಚ ಕತೆ ಮುಂದುವರಿಸೋಂಡು ಬೊಕ್ಕ ಇತ್ತೆಂಜಿನಕ್ಕೆ ಎಂಡ ತುಳು ಪ್ರಸಂಗ ಪಂಡಿ ಕೂಡಲೇ ಕೆಲವರು ಅವು ತುಳು ಪ್ರಸಂಗ ಮರಂದು ಅವು ಇಂಚಪ್ಪ ಅವು ಪೋಂದು ಬರ್ತಂಡು ಎಂಕಲ ಮೇಳಂದತ್ತು ಪ್ರತಿ ಮೇಲೊಡ್ಲ ಇತ್ತೆ ಒಂಜಿ ಕಥೆನ ಎಡ್ಡೆ ಆಯ್ಕೆ ಮಲ್ಪುವೆರು ಕಥೆನ ಯಕ್ಷಗಾನಗೂ ಸಂಬಂಧ ಪಡೆಯನ ಚಿತ್ರನೇ ಕತೆ ಆಯ್ಕೆ ಮಲ್ಪುವೆರು ದಾದನ ಬತ್ತನ ಪೋಯನಂದು ಪೂಜೆ ದಾಪಣ ಕತೆ ತುಲೆ ಕತೆ ಉದಾಹರಣೆಗೆ ಇತ್ತೆ ಯಾನ್ಲ ಒಂಜಿ ಎಲ್ಯ ಮಟ್ಟದ ಪ್ರಸಂಗ ಕರ್ತೆ ಯಾನು ಇತ್ತೆ 7 ವರ್ಷ ಬಪ್ಪನಾಡು ಮೇಳಗು ಸತತ ಒಂದು 2 ವರ್ಷ ಪ್ರಸಂಗ ಕೊರೊಂದು ಉಪ್ಪೆ ಬತ್ತಿನ ಜನಗಳು ಕತೆ ತೂಲ ಹಿಡಿದು ಅದನ್ನು ನಮ್ಮ ಒಂಜಿ ಸಂದೇಶ ಕೊರಿಯಂದಂಡ ಖಂಡಿತವಾತಲ್ಲ ಜನಗಳು ತೂಪೇರು ಅಯ್ನು ಒತ್ತೊನು ಬೇರೆ ಬೊಕ್ಕ ನಮ್ಮ ತುಳುನಾಡ್ದಕ್ಕೂ ಆಯ್ನೆಟ್ ಹತ್ರ ತುಳು ಭಾಷೆಗೆ ನಮ್ಮ ಆಯ್ನತ್ ಆದ್ಯತೆ ಕೊರಡಾಪುಡು ತುಳುಕ್ಲ ಎಡ್ಡೆ ವಿಷಯ ಉಂಡು ಬಂದ್ಪುಣ ಯಕ್ಷಗಾನದ ರೂಪುಡು ಎಂಕುಲು ತೊಯ್ಪಾರ ಪ್ರಯತ್ನ ಬರ್ತದ ಆಯ್ಕೆ ಜನಗಳು ಮೆಚ್ಚುಗೆಲ್ಲ ಪಡೆತೀರಿ ಇತ್ತೆ ಒಂಜಿನ ಕೆಂಡ ತುಳು ಪ್ರಸಂಗ ಅಂದ ಆಯ್ಕೂಡ್ಲಿ ಜನಗಳು ಸೇರುನಲ್ಲ ಜಾಸ್ತಿ ಕಂಡಪಡಿ ಜನಗಳು ಬರ್ಪೇರಿ ಅಂಚದ ಪುನಗೆ ಜನ ಸೇರುವೇರು ಪನ್ನೆಡ್ತು ಬಕ್ಕ ಎಂಕಲೆ ಒಂದು ಜವಾಬ್ದಾರಿ ಜಾಸ್ತಿ ತಿಕ್ಕೊಂಡು ಅಂಚದ ಪುನಃ ಎಂಕಲು ಭಾರಿ ಜಾಗ್ರತೆ ಮಲ್ತದೆ ಐತ ಬಗ್ಗೆ ಒಂಜಿ 2 ದಿನ ಪ್ರಾಕ್ಟೀಸ್ ತಿತ್ತೊಂದು ಅಂಚ ಎಂಕಲು ಮಲ್ತು ನೆಟ್ಟ ಹತ್ರ ಇನ್ನಿಕ್ಕೆ ತುಳು ಪ್ರಸಂಗ ಗೆಂದೊಂದುಂಡು
ಯಾನ್ ಮನೋಹರ ಬಂಟ್ವಾಳ ಅಭಿಮಾನಿ ಮಾತ್ರೆಗಳ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಇಂಕಲ ಈ ತಂಡೋಗ ಬಂದಾಗ ಮ್ಯಾನೇಜರ್ ಆಡು ಅತನ ಧನಿಕುಲ ಆಡು ಅತನ ಮಿತ್ತದ ಮಲ್ಲ ಮನೆತ ಕಲಾವಿದರಾಡು ಓಲ ಒಮ್ಮತ್ತಡು ಭಾರಿ ಅನ್ಯೋನ್ಯತೆ ಇದ್ದದ್ದು ಭಾರಿ ಪೊರ್ಲದ ಕೂಟ ನಡತಂದು ಅಂಚನೆ ಕೆಲವು ಜನ ಪ್ರಸಂಗದ ಬಗ್ಗೆ ಪಾತ್ರ ಬಂದ ಕೆಲವು ತುಳುತ್ತ ಬಗ್ಗೆ ಅಪಸ್ವರಕ್ಕೆ ಏನೊಂದು ಒತ್ತಲು ಆ ಅಪಸ್ವರಕ್ಕೆ ದಾಲ ಒತ್ತು ಕೊರಂದೆ ಪೊರ್ಲುಡೆ ಮಂತಂದು ಒಪ್ಪನು ಯಕ್ಷಗಾನದ ಚೌಕಟ್ಟದೊಲೆ ಭಾರಿ ಪೊರ್ಲುಡು ನಡತಂದು ಒತ್ತಲು ಅಂಚನೆ ಎನ್ನ ವೇಷ ಏನ ಕಿರೀಟ ವೇಷ ಅಂಚನೆ ನಾಟಕ ವೇಷ ಬಣ್ಣದ ವೇಷ ಭಗವತಿ ಕ್ಷೇತ್ರ ಮಾತ್ಮೇಡು ಎನ್ನ ಘಂಟಾಕರ್ಣೆ ಬನ್ಪನ ಪಾತ್ರವನ್ನು ನಿವಾರಣೆ ಮಾಡ್ತೆ ದಯಬಂಡ ಇತ್ತ ಮಿತ್ತ ಉಲೈ ಯಾನ ನಿಗಾತ್ತೆ ದಯಬಂಡ ಇಂಕ ಒಂಜಿ ಬಾರಿ ಇಷ್ಟ ಆಯ್ನ ವೇಷ ಅಂಚನೆ ದೇವಿ ಮಾತ್ಮೇಡ ಮದ್ದು ಕೈಟ ಬೆಲ್ಲ ಬಂತೆ ಶುಂಬೆಲ ಅವಿಟ್ಲ ಹೊರ್ಗದು ಹೋತನು ತುಳುಟು ರಾಜವೇಷ ಅಂತಂದು ಬತ್ತೆ ಅಂಚಂದು ಇಂಕ ಮನಸ್ಸು ಹೊರ್ಗೊಂದು ಬತ್ತೆ ಈ ವರ್ಷದ ಪ್ರಸಂಗ ಮುಗುರು ಮಲ್ಲಿಗೆ ಐಟ್ ಸತ್ಯಶೀಲೆ ಬಂಪನ ಉದರಡು ಅರಸನ ವೇಷಡು ಜನಕ್ಲಿನ ಅಂತೆ ಎನ್ನಾಯನನೆ ಪಾತೆರಡು ಜನಕ್ಲಿನ ಒಮ್ಮತ್ತನ್ನು ಗೆಲ್ತಂದುಳ್ಳೆ ಅಂಚಂದು ಈ ಸಸಿತ್ತುಲು ಮೇಲೆ ಬಂತು ನಾವು ಕೂಟವು ಎಂಕ್ಲೆ ಮಾರಿ ನೆಮ್ಮದಿ ಕೊರಲು ಉಡಲ್ ಜಿಲ್ಮೆ ಸೊಲ್ಮೇಲು ಸಂತೋಷ್ ಕುಲಶೇಖರ ಪಾತ್ರ ಅಂತಲ್ಲ ಕಿನ್ಯ ಪ್ರಾಯಡೆ ಯಕ್ಷಗಾನದ ಆಸಕ್ತಿ ಉಂಟಾದ ರಮೇಶ್ ಕುಲಶೇಖರ್ನ ಸಾರಥ್ಯೋಡು ಶಶಿತ್ಲು ಮೇಳ ಸೇರೋಂಡೆ ಭಾರಿ ಶೋಕುದ ಪ್ರಸಂಗ ಇಂಕ ಈ ರೋಲ್ ಯಾನ್ ಮಲ್ತಿಜ್ಜಿ ಈ ಕಾಸ್ಟ್ಯೂಮ್ ಲೈಕ್ ಬೋರ್ಡ್ ಅದು ಯಾನ್ ಮಲ್ತದೆ ಭಾಷೆದ ಬಗ್ಗೆ ಅದು ದ್ವೀಪ ಭಾಷೆ ಅವು ಅಲ್ಪ ಭಾಷೆ ಸಾಧಾರಣ ಅರ್ಧ ಆಟ ಮುಟ್ಟೆ ಇಂಕುಲು ವಾ ತುಳು ಪಾತ್ರಲೆಜ್ಜಿ ಕನ್ನಡ ಪಾತ್ರಲೆಜ್ಜಿ ಅವು ದ್ವೀಪ ಭಾಷೆ ಅಂತ ಪ್ರಸಂಗ ರೈಟರೇ ಕೊಡ್ತಾರೆ ಅವೇ ಭಾಷೆನ ಪಾತ್ರ ಒಂದು ಪೋದು ಕತೆ ಅರ್ಧ ಇಲಕ್ಕನೆ ಬೊಕ್ಕ ಇಂಕುಲು ಅವಿನ ತುಳು ಭಾಷೆಗೆ ಟ್ರಾನ್ಸ್ಫರ್ ಮಲ್ಪ ಅಲ್ತರದ್ದು ಏನು ಟರ್ನಿಂಗ್ ಪಾಯಿಂಟ್ ಅವಿನ ಲಾಸ್ಟಿಗೆ ಮುಟ್ಟಲ ಪ್ರೇಕ್ಷಕರನ್ನು ಕೊಲ್ಲುವಂಚಿನ ಕೆಪಾಸಿಟಿ ಪಾತ್ರಗೊಂಡು ಅವಿನ ಮುಂದುವರಿಸುವಂತ ಒಂದಿಲ್ಲ ಮಾಂತ ಕಲಾಭಿಮಾನಿಗಳಿಗೆಲ್ಲ ಎನ್ನ ನಮಸ್ಕಾರ. ಭಗವತಿ ಕ್ಷೇತ್ರ ಮಾತನಾಡಿ ಎನ್ನ ರಡ್ಡಿ ಜೊತೆ ವೇಷ ಉಂಟು ಚಂಡಮುಂಡೇರ ಲೆಕ್ಕನೆ ಉದಾತ ಉದ್ಘಾತಿರ್ ಬಂದದೆ ಐನರ್ಕ ದೈ ಮಾತನಾಡಿ ವಿದ್ಯುನ್ ಮಾಲಿ ಮಲ್ತು ಚಂಡಮುಂಡೇರ ಮಲ್ತಂದುಲ್ಲೆ ತುಳು ಪ್ರಸಂಗಡು ಕೋಟಿ ಚೆನ್ನೈರು ಸುರುತತ್ತು ನಡುತಪುರ ಬೊಕ್ಕ ಪುನ್ನಮೆದ ಪುನ್ನೋಡು ಲಂಚನ ಒಂಜಿ ಅರಸಿನ ಪಾತ್ರ ಐನಡಕ್ಕ ರಂಗಸ್ಥಳ ಪ್ರಸಂಗಡು ಲಂಚನ ಆದರ್ಶ ಅಭಿಷೇಕಿ ಸುರುತಲ ಬೊಕ್ಕ ಪ್ರದೀಪೆ ಸುದೀಪೆ ಬಂಡದು ಐನಡ್ದು ಬೊಕ್ಕ ಎಂಕಳಿಗೆ ಇಂದು ಸುರುತ ಇಂದು ಈ ವರ್ಷದ ಹೊಸ ಪ್ರಸಂಗ ಕಲನಾಯಕನ ಪಾತ್ರ ಸುರುತ ಶ್ರೀಕಾಂತೆ ಬಂಡು ಎಂಕ ಮೆಚ್ಚಿಗೆ ಪಡೆ ನಂಚಿನ ವೇಷ ಐತೆ ಲೆವನ್ ಎಂಕ ಬೋರ್ಡು నేను ಒಯ್ತದಿಗೆ ತೊಂದಲೆ ಗದ್ದೆ ತೊಂದೆ ಈ ಸರ್ತಿ ಅವನಿ ಮಂತ್ರಿ ನಮಗೆ ಪ್ರವೇಶ ಅದು ಆಯ್ಪನ್ ಅಮ್ಮೆ ದುಂಬೆ ಪಂಡ ತಿಪ್ಪಿ ಎಂಕೊಂಜಿ ಮುಲ್ತ ರಾಜ್ಯವನ್ನು ಪಡೆ ಓಡು ಪಂಪನ ಆಸೆ ಇತ್ತು ಐಕ್ ಒಂಜಿ ಕಾಡು ಒಂಜಿ ಪೊಣ್ಣು ಇತ್ತಲ್ಲ ಅಲ್ಲಿ ಎತ್ತೊಂದು ಬರ್ತದು ಅರಸು ಮಗೆದಾನೆ ಮಲ್ತೆ
ಮಂತಿರಿನ ಕರ್ಪಿಳದಲ್ಲೇ ಪಾಡ್ಪಾಯಿ ಈ ವಿಷಯ ತೆರೀತಿತ್ತು ಆಂಡಲಂಜಿ ಪೊನ್ನಲ್ಲೆತ್ತೆ ಬತ್ತಿಗೆ ಅವನ ವಿಚಾರ ಹೆಂಗೆ ಗೊತ್ತಿತ್ತು ಅಂಚೆ ಆಲೆಯನ್ನು ತೂಗಾರಂದು ಪೋಯೆ ಆಲೆಯನ್ನು ತೂದಾದಂಗೆ ಮನಸ್ಸು ನಾನು ವೈಪರಂದು ಪೋಯೆ ಆಡೆಗೆ ಬರತ್ತೆ ಬತ್ತೆ ತಡೆತ್ತೆ ಏನು ನಾನು ಆಲೆನ ಮದ್ನೆ ಆತೆ ಅಂದೆಲ್ಲ ಬಂಡೆ ಆತೆ ಐನಡ್ದು ಬುಕ್ಕ ಯಾನು ಅಲ್ಪಡ್ದು ಬರ್ಪೆ ಅರಸಿರ ಬೋದು ಪಂಪ ವಿಷಯ ಅಕ್ಲೇನು ಪತ್ತದ ಪಾಡೋಡು ಯಾನು ಪೋಯಿನಾಡೆ ಆಂಡ ಅರಸಿಲ ಮಗೆಲ್ಲ ಅಕ್ಲು ಒಂಜಿ ಎಡ್ಡೆಡಾಯಿರ್ಪೀರ ಆಂಡಲ ಪಿರೋರ ಪೋಯೆ ಒಂಜಿ ಕಣ್ಣದು ಇದು ಬರ್ಪೆ ಅಡೆ ಮುಟ್ಟಗೆ ಎನ್ನ ವಯಸ್ಸ ಪೋಂಡು ಭಾರಿ ಪೊರ್ಲು ಎಡ್ಡೆಡ್ ಮಣ್ಣ ಭಾರಿ ಪೊರ್ಲು ಪೋಂಡು ಅಣ್ಣ ಎಂಕ್ಲಿಗೆ ಪುಣ್ಣ ಮೆದ ಪುಣ್ಣ ರಂಗಸ್ಥಳ ಪೋಯ್ಲೆಕ್ಕ ಉಂದಲ ಪೋವುಂದು ಮನಸ್ಸು ದಾಸೆ ಎಡ್ಡೆಂಡು ಪ್ರಸಂಗ ಎಂಗ್ಲ ತೂಯಿನ ಲೆಕ್ಕೋಡು ನಮಸ್ಕಾರ ಎನ್ನ ಪುದಾರು ಲೋಕೇಶ್ ಬಂದದ್ದು ಏನು ಸಸಿತ್ಲು ಶ್ರೀ ಭಗವತಿ ಮೇಲೋಡು ಡ್ರೈವರ್ ಅದು ಲಾರಿಡ್ ಬೆಂದೊಂದುಲ್ಲೆ ಸುಮಾರು 5 ವರ್ಷದ ಇಂಚಿ ನೆಟ್ಟು ಬೆಂದೊಂದುಲ್ಲೆ ಪ್ರಸಂಗ ಬಂಡ ಇಂಕ್ಲ ಒಂತೆ ಆಟ ತೂಪಣ ಮರಲುಂಡು ಅಂಚಾದ ಪ್ರಸಂಗ ಎಡ್ಡೆ ಪ್ರಸಂಗ ಮತ್ತೊಂದುಂಡು ರಂಗಸ್ಥಳ ಮುಗುರುನ ಮಲ್ಲಿಗೆ ಇದು ಮಾತ ಆಟ ತೂಯಿನಾತು ನನಲ ತೂಕ ಬಂದದ್ದು ಮಸ್ತ್ ಖುಷಿಯ ಒಂದುಂಡು